ಆಟಿದ ಕೆಲವು ತೆನಸುಂಡು ಅವು ಮಾತ ಅಳಿದು ಪೋರೆ ಬಲ್ಯ ಐಕ್ ಬೋಡಾದ್ ಆಟಿಡೊಂಜಿ ದಿನ ಕೆಸರ್ಡೊಂಜಿ ದಿನ ಪೂರ ಮಲ್ತುದು ತೊಲೆ ತೊಜಂಕದ ಇರೆ ಇಂಚೊಪ್ಪುಂಡು ತೊಲೆ. ನಮ್ಮ ವೇದಲ ತೊಜಂಕ್ ಕೊಯ್ಯೊಂದುಲ್ಲೆ ಆಯ್ನ್ ತೋಜಲ ಕರೆಕ್ಟ್. ಹಾ ಒಟ್ಟುಗು ಅಜ್ಜಿ ಪುಲಿ ಒಟ್ಟು ತೋಜಲ. ಗಲೆಗ್ ಬಯ್ಯದ ಪೊರ್ತು ತೊಡು ಆನಗ ಬರ್ಸ ಬರ್ನಗ ಎಡ್ಡೆ ದಾದಾಂಡಲ ಕರುಮ್ ಕುರುಮ್ ಕರುಮ್ ಕುರುಮ್ ತಿನೋಡಂದಾಂಡ ನಿಗಲೆಗ್ ಉಂದೆನ್ ಮಲ್ಪೊಲಿ. ಎಣ್ಣೆಡ್ ಬುಡ್ಪಿನಿ ತಿನ್ಪಿನಿ. ಎಣ್ಣೆಡ್ ಬುಡ್ರೆ ಬೈದೆರ್ ಮಾಸ್ಟರ್ ಶೆಫ್ ಅಮ್ಮಗ್ ನಾಚಿಗೆ ಪಿನ್ಗೆ. ಆ ಲಿಸ್ಟ್ ಮಲ್ದಿನ ಮಾತ ಪ್ರಶ್ನೆಲೆಗ್ಲೆ ಯಾನ್ ಉತ್ತರ ಕೊರೆಗ್ ಒಂಜಿ ವಿಡಿಯೋಡ್ ಬರೋನುಲ್ಲೆ. ಅಂಚ ಇಸೆ ತೊಜಂಕ್ ವಡೊಟ್ಲ ಫೇಮಸ್ ಆಪೇರ ತುಕ ಅಮ್ಮ ಅಮ್ಮನೊಂಜಿ ಫೇಮಸ್ ಮಲ್ಪಲೆ. ನಮ್ಮ ತೊಜಂಕದ ವಡ ರೆಡಿ ಆತುಂಡು. ಗೆಡ್ಡೆ ಕ್ರಿಸ್ಪಿ ಆದ್ ಬೈದುಪ್ಪುಂಡು. ರುಚಿ ತೂಕ ಉಂದೆ ತುಲೆ ಎಡ್ಡೆ ಬೈದುಂಡು ತುಲೆ ಅವು ನೀರುಳ್ಳಿ ಪೂರ ತಿನ್ಕ ಕರುಮ್ ಕುರುಮ್. ತೊಂಗಲ್. ಮಾತರೆ ಗ್ಲಸಲ್ ಮೇಲ್ ಯಾನ ನಿಕ್ಲೇನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ಒಂಜಿ ಯಾನ್ ಆಟಿದ ಸ್ಪೆಷಲ್ ದ ರೆಸಿಪಿ ದೊಟ್ಟು ಬೈದೆ. ಅವು ಏನಂದು ಪನ್ನಂಡ ತೊಜಂಕದ ವಡ. ಎಂಕಲೆಗ್ ಇನಿ ಶಾಲೆಗ್ ರಜೆ ಕೊಡ್ತೇರು ಪಂಡ ಜೋರ್ ಬರ್ಸ ಇತ್ತುಂಡು ಅಂಚ ಆರೆಂಜ್ ಅಲರ್ಟ್ಗೆ. ಆರೆಂಜ್ ಅಲರ್ಟ್ ದಾತ್ರ ಪಂಡ ಕಾಸರಗೋಡು ಐಟೆ ಮಾತ ಮಸ್ತ್ ಬರ್ಸ ಬತ್ತದು ಪೂರ ಅಲ್ಲೋಲ ಕಲ್ಲೋಲ ಆತುಂಡು. ಅಂಚ ದುಪ್ಪನಗ ದಕ್ಷಿಣ ಕನ್ನಡ ಜಿಲ್ಲೆಗ್ ಸುಮಾರು ಸಲ ರಜೆ ಕೊರಿಯೆರು. ಅಂಚ ಉಡುಪಿದಗಲೆಗ್ ಎಂಕಲೆಗ್ ರಜೆ ಕೊಡ್ತೇರು. ನನ್ನ ರಜೊಟ್ಟು ಏನ ರೆಸಿಪಿ ಮಲ್ಪುನಂದ್ ಯಾನ್ಲ ಯೋಚನೆ ಮಲ್ತೊಂದಿತ್ತೆ. ಅಪಗೆನ್ನ ಫ್ರೆಂಡ್ ಉಲ್ಲೆರ್ ರಶ್ಮಿ ಪಂಡುದು ಆರ್ ಪಂಡೆರು ಏ ಪ್ರಿಯಾಂಕಾ ಮ್ಯಾಮ್ ಎಲ್ಲೆ ತೊಜಂಕದ ವಡ ಮಲ್ಪಲೆ ಅಂಡೆರ್. ಅಂಚ ಅದು ಎಂಕನ ಇಲ್ಲ ಬರಿಟೆ ಎಂತು ತೊಜಂಕ್ ಉಂಡು. ಅಂಚ ಅದು ಆಟಿ ಸ್ಪೆಷಲ್ ತೊಜಂಕದ ವಡ ಮಲ್ಪುನ ಒಂಜಿ ರೆಸಿಪಿ ಮಲ್ತೊಂದುಲೆ ಬಲೆ. ಮೊರಣಿ ನಮ್ಮ ಒಂದು ವಿಟಮಿನ್ ಸೊಪ್ಪು ದಯಾನ್ ಪತ್ರೊಡೆ ಮಲ್ತಿತ್ತೆ. ಕೆಲವರಿಗೆ ವಿಟಮಿನ್ ಸೊಪ್ಪು ಗೊತ್ತಿಜ್ಜಿಗೆ ಓ ಅಂದ್. ಆಂಡ ಎಂಕಲೆಗ್ ವಿಟಮಿನ್ ಸೊಪ್ಪು ಕೊಡ್ತೀನಿ ಎಂಕನೆಲ್ಲ ದೇದದ ಭಟ್ರು ಆರು ಅರ್ನ ಏರ ಫ್ಯಾಮಿಲಿದಾಗಲು ನಿಟ್ಟೂರುಡ್ದು ಕಂತದು ವಿಟಮಿನ್ ತೊಪ್ಪು ಕೊಡ್ತೀನಿ. ಅವು ಎಂಚ ಉಂಡಂದು ತೋಜರಿಗೆ ತೆಂಡೆ ವಿಟಮಿನ್ ತೊಪ್ಪು ಇಜ್ಜಿ. ಆಂಡ ತೊಜಂಕ್ ಮಾತ್ರ ಎಂಕನಿಲ್ಲ ಬರಿಟೆ ಉಂಡು. ಇತ್ತೆ ಅಮ್ಮ ಬರ್ಪೇರು ತೊಜಂಕ್ನ ನಿಗಲಿ ತೋಜವೇರು ಅವು ತೊಜಂಕ್ ಎಂಚ ಉಪ್ಪುಂಡು ಪಂಡದು. ಅವು ತೊಜಂಕ್ದ ಒಂಜಿ ಕಾಯಿ ಆಪುಂಡ್ಗೆ ಅವು ಇತ್ತೆತ್ತು ತೊಜಂಕ್ ಅಳಿಯೊಂದು ಬನ್ನಗ ಕಾಯಿ ಆಪಿನತೆ ಮುಗ್ಯೊ ಮುಗ್ಯೊ ಬನ್ನಗ ಐತೊಂಜಿ ಕಾಯಿ ಆಪುಂಡ್ಗೆ ಅವೇನು ಗುದ್ದುದು ನಮ್ಮ ಜೋಕುಲೆಗ್ ಪೂರ ಗಾಯ ಪೂರ ಆಂಡ ಪೂಜುವೆರ್ಗೆ ಅವೆ ಯಾನೊಂಜಿ ವೀಡಿಯೋ ತೂದಿತ್ತೆ. ಅಂಚ ತೊಜಂಕ್ ಎಂಚ ತೋಜುಂಡು ಅಂದ್ ಪನ್ಪೆ ಬಲೆ. ಎಂಕಲ್ನ ಅಲ್ಪ ಮಸ್ತ್ ಜನ ಬತ್ತದ್ ಕೊನೊಪೆರ್. ಉಂದು ಎಂಕಲ್ನ ಕಂಡತ್ತು ಉಂದು ಎಂಕನ ಬರಿತಗನ ಜಾಗ್ ಐಟ್ ಮಸ್ತ್ ತೊಜಂಕ್ ಉಂಡು. ಕೋಡೆಲ ಅಂಚನೆ ಇನ್ನಿಲ ಬೈದೆರ್ ಅತ್ತಮ್ಮ ಒಂಜಿ ಜನ ಪೊಂಜೋವು ತೊಜಂಕ್ ರಡ್ಡ್ ಜನ ಅಂಜೋನಗ್ಲು ಮೊರಡೊಂಜಿ ಪೊಂಜೋವು ಬತ್ತದ್ ಪೆಜೊಂದು ಇತ್ತೆರ್. ಆಟಿಡ್ ವರ ತಿನೋಡ್ಗೆ ನಮ್ಮ ತೊಜಂಕ್ ಆಟಿದ ಪೂರ ಕೆಲವು ಅಳಿದು ಪೋರೆ ಬಲ್ಲಿ ಪಂದ್ ಆಟಿದ ಕೆಲವು ತೆನಸುಂಡು ಅವು ಮಾತ ಅಳಿದು ಪೋರೆ ಬಲ್ಲಿ ಅತ್ತೆ ಐಕ್ ಬೋಡಾದ್ ಆಟಿಡೊಂಜಿ ದಿನ ಕೆಸರ್ಡೊಂಜಿ ದಿನ ಪೂರ ಮಲ್ತುದು ಆಟಿದ ತೆನಸುನು ಪೂರ ಮಸ್ತ್ ಜನ ಒಂಜಿ 31 ಬಗೆ ಐಟಮ್ ಮಲ್ತುದು ಒಂಜೊಂಜಿ ಜಿಲ್ಲೆದಗ್ಲು ಕನ್ಪೆರ್ಗೆ. ಐಟ್ ಒಂಜಿ ಈ ಒಂಜಿ ತೊಜಂಕದ ವಡಲ ತುಲೆ ತೊಜಂಕದ ಇರೆ ಇಂಚೊಪ್ಪುಂಡು ತುಲೆ ಇಂದೆ ಇಂಚೊಪ್ಪುಂಡು ತುಲೆ ಸರಿ ತೋಜಲ ತುಲೆ ಉಂದು ತೊಜಂಕ್ ತುಲೆ ತೊಜಂಕ್ ಒಂದು ವೇದ ಕಂತೀನಿ ಮೂಲುಂಡಿಗೆ ತುಲೆ ಎಂಕನಿಲ್ಲ ಬರೀಟೆ ಉಂಡು ತುಲೆ ನಾವು ಎಂಕನ ಇಲ್ಲತೆ ಇಲ್ಲದ ಬರೀಟೆ ಉಂಡು ಬಲ್ಲ ಬಲ್ಲ ಇಂಚು ಬಲ್ಲ ನಂಗೆ ಒಂತೆಯ ಉಂಡು. ಬೊಕ ಉಂದು ಚಟ್ಟಂಬಡೆ ಮಲ್ಪುವತೆ. ಚಟ್ಟಂಬಡೆ ಮಲ್ತಿಲಕ್ಕನೆ ತೊಜಂಕಲ ಮಲ್ಪುನು. ಚಟ್ಟಂಬಡೆ ರೆಸಿಪಿಯನ್ನು ಆಲ್ರೆಡಿ ಪಾಡ್ದೆ ಚಾನಲ್ ತೂತ್ ಜರಡ ಮುಲ್ಪ I card ಬರೋದು ಐಟ್ ನಿಗ್ಲು ಕ್ಲಿಕ್ ಮಲ್ಪಲೆ ಚಟ್ಟಂಬಡೆ ಎಂಚ ಮಲ್ಪುನು ಪಂಡದ್ಲ ತೂವೊಲಿ. ಅಡೆಪೊಲಿ ದೊಡ್ಡ ಅಡೆಪೊಲಿ ಇತ್ತೆ ತೊಜಂಕ್ ಪೆಜ್ಜಿಗ ಬಲೆ. ಐತ ಉಂದು ಪಾಡ್ರೆ ಬಲ್ಲಿ ದಂಟು ಪಾಡ್ರೆ ಅಲ್ಲಿ ಐತ ಖಾಲಿ ದಂಟು ಕೈಪೆ ಬರ್ಪುಂಡು. ಐಕ್ ನಿಗಲು ಖಾಲಿ ಅಂಚ ತುಂತುಲಿ ದೊಡ್ಡ ಗೆಪ್ಪೇರು ಇರೆ ಪಂಡ್ ಕೊರ್ಪೇರು ತುಲಿ ಒಂಜೊಂಜಿ ಅಂಚ ಕೊಡಿ ಕೊಡಿ ಗೆಪ್ಪೋಡು ತುಲೆ ಒಂದೇ ತೊಜಂಕ್ ಇಂಚ ತುಲೆ ಮುಲ್ಪ ಸುಮಾರು ಉಂಡು. ಮತ್ತೆ ವೇದಲ ಕೊಯ್ಯುವ ವೇದು ಕೊಯ್ಯುವೆಗೆ ವೇದನ ಒಂಜಿ ತೂಲೆ ವೀಡಿಯೋಡು ನಮ್ಮ ವೇದಲ ತೊಜಂಕ್ ಕೊಯ್ಯೊಂದುಲ್ಲೆ ಆಯ್ನ್ ತೋಜಲ ಕರೆಕ್ಟ್. ಹಾ ಒಟ್ಟುಗು ಅಜ್ಜಿ ಪುಲಿ ಒಟ್ಟು ತೋಜಲ. ಅಯನೆ ಬನ್ನಿ ಯಾನೆ ಕೊಯ್ಯುವೆ ಎಂಕ್ ಗೊತ್ತುಂಡು ಓ ತೊಜಂಕ್ ಅಂದಿಗೆ. ಅಂಚೆನೆ ತೊಜಂಕ್ ದೊಟ್ಟುಗು ನಮ್ಮ ಒಂದು ಗುಜ್ಜೆದ ಬೋಳೆ ಉಪ್ಪುಂಡತೆ ಬೋಳೆ ಪಾರ್ದು ಐತೊಂಜಿ ಸುಕ್ಕ ಮಲ್ತ್ ತಿನ್ನೋಡು ಬಾರಿ ಶೋಕ ಆಪುಂಡು. ಅವು ರೆಸಿಪಿನ ಯಾನ್ ಎನ್ನ ಚಾನಲ್ಡ್ ಮಲ್ತದೆ. ಎರಡಲ್ಲ ತೂದಿತ್ತು ಜಡ ಲಿಂಕ್ ಯಾನ್ ಮುಲ್ಪ I card ಪಾಡ್ದುಪ್ಪೆ ನಿಗಲ್ ಕ್ಲಿಕ್ ಮಲ್ಪಲೆ. ತೊಜಂಕ್ ಬೋಳೆ ಸುಕ್ಕ ಪಂದ್ ಒಂಜಿ ರೆಸಿಪಿ ಸಿಕ್ಕುಡು ನಿಗಲೆಲ್ಲ ಟ್ರೈ ಮಲ್ಪಲೆ. ಇತ್ತೆ ತೊಜಂಕ್ ಪೂರ ಪೆಜ್ಜಿಯ ನಮ್ಮ ಐತೆ ಇಲ್ಲದುಲೈ ಪೋಯಿ ನನ್ನ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ. ಇಂದೆ ಇತ್ತೆ ಒಂದೇನು ದಂಟು ಪೂರ ಗೆತ್ತೇನು ದಂಟು ಪೂರ ಎಂಕಲ್ ಪಾಡುಜ ಆಯ್ತಾ. ಇತ್ತೆ ಒಂಜಿ ದಂಟು ಗೆತ್ತುದು ಲಾಯ್ಕ್ ಮಲ್ತ್ ದೆಕ್ಕಿಯ. ನಿಗಲೇನ ಮಲ್ಪಲೆ, ಬೆಚ್ಚ ನೀರು ಬೊಕ್ಕ ಉಪ್ಪು ಬೋಡಾಂಡ ಪಾಡ್ಲೆ. ಅವು ಪಂಡ ತೋಟೊಡು ತಿಕ್ಕುನೆ. ಅಂಚಾದ್ ಬೆಚ್ಚ ನೀರು ಬೊಕ್ಕ ಉಪ್ಪು ಪಾರ್ದ್ ಪೊರ್ಲು ಮಲ್ತುದು ದೆಕ್ಕುದು ಇತ್ತೆ ಒಂಜೆನ್ ಲಾಯ್ಕ್ ಮೂರೊಡು. ಬೊಕ್ಕ ಏನ ಮಾತ ಬೋಡು ಪನ್ನಡ, ನಮ ತುಲೆ ಮುಲ್ಪ ಒಂಜರೆ ಕಪ್ಪುದಾತ್ ಕಡಲೆ ಬೇಳೆಗೆ ತೊಂದೆನ್ ಆಡ್, ಬೊಕ್ಕ ಒಂಜಿ ಕಾಲ್ ಕಪ್ಪುದಾತ್, ಒಂಜಿ ನಾಲೈನ್ ಚಮಚದಾತ್ ಉರ್ದ ಬೇಳೆಗೆ ತೊಂದೆ. ಉಂದೆನ್ ಏನ ಮಲ್ದೆ, ಒಂಜಿ 3 ಗಂಟೆ ದುಂಬು ನಮ ನೀರಿಡು ನನೆತ್ ದಿವೊಡು. ಆಡ್ ಬೊಕ್ಕ ಉಂದೆನ್ ಪೊರ್ಲು ಮಲ್ತ್ ಲುಂಬುದು ನಮ ನೀರ್ ಅರಿಯರೆಗ್ ಇಂಚಿನ ಒಟ್ಟೆ ಒಟ್ಟೆದಕ್ಕೆ ಪಾರ್ದು, ನೀರ್ ಅರಿಯರೆಗ್ ಪಾರ್ದು ದಿವೊಡು. ಏನಕ್ಕೆ ಪಂಡ ಅವು ಕಡೆನಗ ನಮಕ್ ಚೂರ್ಲ ನೀರು ಉಪ್ಪೆರೆ ಬಲ್ಲಿ. ಆಡ್ ಬೊಕ್ಕ ಒಂಜಿ ರಡ್ಡ್ ನೀರುಳ್ಳಿಗೆ ತೊನೊಡು, ಒಂಜಿ ಇಂಚಿದಾತ್ ಶುಂಠಿಗೆ ತೊನೊಡು, ಒಂಜಿ ಕೆಂಪು ಮುಂಚಿ, ಬೊಕ್ಕ ನಿಗಲೆ ಖಾರೊಗು ಅನುಸಾರವಾದ್ ಕಾಯಿ ಮುಂಚಿಗೆ ತೊಂದೆ. ಎಂಕಲ್ ಮುಲ್ಪ ಖಾರ ಅಂತ ಜಾಸ್ತಿ ಬೋಡು, ಅಂಚಾದ್ ಮೂಜಿ ಕಾಯಿ ಮುಂಚಿಗೆ ತೊಂದ. ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು. ಉಂದು ನಿಗಲೆ ಆಪ್ಷನಲ್, ಬೋಡಾಂಡ ಪಾಡೋಲಿ, ಇಜ್ಜಿಡ ಬೋಡಂದ ಇಜ್ಜಿ. ಜೀರಿಗೆ ಲಂಚನೆ ಒಂಚೂರು ನಿಗಲ್ ಫ್ಲೇವರ್ಗೆ ಬೋಡದ ಜೀರಿಗೆ ಪಾಡೋಲಿ, ಜೀರ ನಿಗಲ್ ಆಪ್ಷನಲ್, ಪಾಡೋಡಂದಾಲ ಇಜ್ಜಿ. ಅಂಚೆನೆ ಅಕ್ಕಿ ಹಿಟ್ಟುದುಲೆ, ಮುಲ್ಪ ರೈಸ್ ಫ್ಲೋರ್ ಅಂದ್ ಪನ್ಪ, ಉಂದೊಂಜಿ ನಾಲೈನ್ ಚಮಚದ ಅತ್ತಿಗೆ ತೊನ್ನೆ. ಆಡ್ ಬೊಕ್ಕ ಉಪ್ಪು, ನಿಗಲೆ ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು. ಬೊಕ್ಕ ನಮ್ಮ ತೊಜಂಕದ ತೊಪ್ಪು. ಇತ್ತೆ ತೊಜಂಕ ತೊಪ್ಪು ಲಾಯ್ಕ್ ಮಲ್ ಸಣ್ಣ ಮೂರ್ಗ. ನನ್ನ ಅಮ್ಮ ಬರ್ಪೇರು, ಯಾ ಮೂರು ನಮ್ಮ ಕಡೆರೆ ವಾಡ್ಲಿ ಬಲೆ. ಇತ್ತೆ ನಮ್ಮ ಕಡಲೆ ಬೇಳೆ ಬೊಕ್ಕ ಉರ್ದ ಬೇಳೆದಾದ ನನೆತ್ ದೀದ್, ಐತ ನೀರು ಪೂರ ಅರ್ತದ, ಪೊರ್ಲು ಲುಂಬುದು ನೀರು ಅರ್ತದೀತನ. ಉಂದೆಕ್ ಒಂಚೂರು ಉಪ್ಪು ಪಾರ್ದು ಗರಿ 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 ಸಣ್ಣ ಮಲ್ಪೊಡು. ಮಸ್ತ್ ಸಣ್ಣ ಅತ್ತು, ಗರಿ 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 ಕಡೆಯೋಡು. ನಮ್ಮ ಚಟ್ಟಂಬಡೆಗೆ ಇಂಚ ಕಡೆ ಬದಲು ಅಂಚೆನೆ ಒಂತೆ ಅಂತೆ ಕಡಲೆ ಅವು ತಿಕ್ಕೋಡು ನಮ್ಮ ಕಡಲೆ ಬೇಳೆ. ಇತ್ತೆ ಅಮ್ಮ ಕಡೆವೇರು. ಅಮ್ಮ ಅಂಚಿದ ಕಡೆವು ಲಕ್ಕನೆ, ನಮ್ಮ ಇಂಚಿದ ಪೂರ ಮೂರ್ಗ. ಅಂದೆ ತೊಜಂಕು ತೊಪ್ಪು ಎಡ್ಡೆ ಸಣ್ಣ ಮೂರ್ಲೆ. ಇದು ಬೋಡತ್ತೆ ಅಮ್ಮ, ಈ ತುಪ್ಪಾಡು ಅವು ಎಡ್ಡೆ ಆಪ್ ಸಣ್ಣ ಮೂರುಡವು. ಏತಾಪುಣ ಸಣ್ಣ ಮೂರ್ಲೆ. ಅಂದೆ ವರತ ಕಡೆದಾಂಡು ಇಂಚಾವಡು. ನಿಗಿಲ್ ಕಲ್ಲು ಪೂರ ಇತ್ತಂಡ ಕಲ್ಲುಡು ನಿಗಿಲು ವರನೆ ಕಡೆರೆ ಹಾಪುಡು. ಇತ್ತೆ ಒಂದು ರಡ್ನೆ ಸಲತ ಕಡೆರೆಗೆ ಅಮ್ಮ ಪಾಡ್ದೆರು. ಒಂತೆ ಉಪ್ಪು ಪಾಡ್ದು ಕಡೆ ಎರಡಾಂಡು. ಬೊಕ್ಕ ಉಪ್ಪು ನಿಗಲ್ ಬೊಕ್ಕ ತೂವಲಿ. ನಿಗಲಿಗ್ ತೊಜಂಕು ತೊಪ್ಪು ಪೂರ ಒಂದು ಮೂರ್ದು ಪಾಡ್ವತ್ತಿ, ಬೊಕ್ಕ ನಿಗಲು ಲಾಸ್ಟ್ಗೆ ಉಪ್ಪು ತೂವಲಿ. ಇತ್ತದಲ್ಲಿ ನಮ್ಮ ತೊಜಂಕು ತೊಪ್ಪು ಸಣ್ಣ ಮೂರ್ದೇನ ನಂಗೆ ಎತ್ತಿಕ. ಅಂಚೆನಿತ ನೀರುಳ್ಳಿಲ್ಲ ಸಣ್ಣ ಮೂರುಡು. ಬೊಕ್ಕ ನಿಗಲಿ ಕಾಯಿ ಮುಂಚಿ ಬೊರ್ಚಿಡ ನಿಗಲ್ ಪಾಡೋಡು ಅಂದ್ ಇಜ್ಜಿ, ಕೆಂಪು ಮುಂಚೆ ಪಾಡೋಲಿ. ಕೆಲವರಿಗೆ ಕೆಂಪು ಮುಂಚಿ ಬೊರ್ಚಿ, ಅಗಲ್ ಕಾಯಿ ಮುಂಚೆ ಪಾಡೋಲಿ. ಒಂದೆಲ್ಲ ಸಣ್ಣ ಮೂರು ಮುಂಚಿ. ಒಂದು ಎಡ್ಡೆ ಫ್ಲೇವರ್ ಕೊರ್ಪೊಡು ಕೆಂಪು ಮುಂಚಿ ಪಾಡಿರಡ. ಈಗ ಒಂದೇನು ಸ್ಕಿಪ್ಲ ಮಲ್ಪೊಲಿ ಬೊರ್ಚಿಡ. ಒಂದು ಎಣ್ಣೆಡ್ ಫ್ರೈ ಅವನ ಲಾಯ್ಕ್ ಹಾಪುಡು. ಒಂಜಿ ಸೈಡ್ ಉಪ್ಪಾಡು. ಅಂಚೆನೆ ಕಾಯಿ ಮುಂಚಿಲ. ಕಾಯಿ ಮುಂಚಿ ಇಂಚಂದೆ ರೌಂಡ್ ರೌಂಡ್ ಮೂರುಡು. ಮತ್ತು ನೀರುಳ್ಳಿ ಅಂಚೆನೆ ಸಣ್ಣ ಮುರ್ಗ. ಅಂಚೆನೆ ಶುಂಠಿಲ್ ಅಂಚೆನೆ ಸಣ್ಣ ಮೂರುಡು. ನಿಗ್ಲು ಶುಂಠಿ ಬೋಡಂಡ ಗುದ್ದುದ್ಲ ಪಾಡೋಲಿ, ಬೊರ್ಚಿಡ ನಿಗ್ಲು ಸ್ಕಿಪ್ಲ ಮಲ್ಪೊಲಿ, ಗ್ಯಾಸ್ಟ್ರಿಕ್ ಗೆಡ್ಡೆ ಹಾಕೊಂಡು. ಸಣ್ಣ ಮುರ್ಗ ತುಲೆ ಪೂರಾಣ್ ಮೂರ್ದು. ಅಂಚೆನೆ ಬೇಸೊಪ್ಪುಲ. ಒಂದು ಎಡ್ಡೆ ಕಮ್ಮೆನ ಹಾಪುಂಡು ಬೇಸೊಪ್ಪು. ಇಂಚ ಒಟ್ಟು ಪತ್ತದು ಮೂರು ಎರಡು ಆಂಡ್. ಎಲ್ಲಿ ಎಲ್ಲಿಯ ಮೂರು ಎರಡು ಆಂಡ್ ಇಂಚ. ಬೊಕ ಕೊತ್ತಂಬರಿ ಸೊಪ್ಪುಲ ಅಂಚೆನೆ. ಅದೇ ಕೊತ್ತಂಬರಿ ಸೊಪ್ಪುಲ ಸಣ್ಣ ಮೂರ್ದು ಪಾಡೋಡು. ತುಲೆ ಮಾತ ಮೂರ್ದು ಸಣ್ಣ ಆತುಂಡು. ಎಂಕ್ ಎಕ್ಕಡ್ ಪನ್ರೆ ಮರತುಂಡು. ನಿಗಲೆ ತಾರೆ ಉಂಡತೆ, ತಾರೆದ ಗಡಿಟ್ ಇಂಚ ಸೈಡ್ ಲಕ್ಕದ್ ಅವೆನ್ ಕಿನ್ನಿ ಕಿನ್ಯ ಪೀಸ್ ಮಲ್ತದ ಇಂಚ ಪಾಡ್ಲೆ, ಅವು ರುಚಿ ಬರ್ಪುಂಡು ನಮಕ್ ವಡಕ್ ಪೂರ. ಇತ್ತೆ ಉಂದೆನ್ ಮಿಕ್ಸ್ ಮಲ್ಪುಗ. నేను ಫಸ್ಟ್ ನಮ ತೊಜಂಕ್ ಮೂರ್ದು ದೀತತೆ, ಅವೇನು ಪಾಡ್ಗ. ಸಣ್ಣ ಮೂರುಡವು. ಬೊಕ್ಕ ನಮ ಗೆತ್ತೊಂದಿನಂಚಿತ್ತಿನ ಜೀರಿಗೆ, ಎಂಕುಲೊಂಜಿ ಅರ್ಧ ಚಮಚ ಜೀರಿಗೆ ಗೆತ್ತೊಂದ, ಅವು ಪಾಡ್ಲೆ. ಬೊಕ್ಕ ತಾರೈ. ಬೊಕ್ಕ 3 ದಿನ ಪೂರ ಲೈಕ್ ಪಾಡೊಡ್ತುಲೆ. ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ಶುಂಠಿ, ಬೇಸೊಪ್ಪು ಮಾತ ಪಾಡ್ದು ಸಮಾ ಮಿಕ್ಸ್ ಮಲ್ಪೊಡು. ಇಂಚನೆ ಜಿಂಜಿ ಜಿಂಜ ಮಲ್ಪೊಡು. ಉಪ್ಪು ತೂಕನಮ್ಮ. ಉಪ್ಪು ನಿಗಲ್ ತೂವೊನ್ಲೆ ನಿಗಲಿಗೆ ಏತು ಬೋಡಂದು ಒಂಚೂರು ನಕ್ಕು ತೂಯೆರಡ ನಿಗಲಿ ಗೊತ್ತಾಪುಂಡು ಉಪ್ಪು. ನಮ್ಮ ಕಡೆಯನಾಗ ಒಂತೆ ಪಾರ್ದು ಉಪ್ಪು. ಮತ್ತೆ ಉಂದೆಕ್ ಒಂಚೂರು ಅರಿತ ಪೊಡಿ ಪಾಡುಂಗ. ತುಲೆ ರೈಸ್ ಫ್ಲೋರ್, ಅಕ್ಕಿ ಹಿಟ್ಟು ಒಂಜಿ ನಾಲೈದು ಚಮಚದಾತ್ ಪಾಡುಂಗ. ಕ್ರಿಸ್ಪಿ ಬರ್ಪುಂಡು ನಮಕ್. ಅಂತೆ ಯಾವು ಗಲೆಗ್ ಬಯ್ಯದ ಪೊರ್ತು ತೊಡು ಅನಗ ಬರ್ಸ ಬರ್ನಗ ಎಡ್ಡೆ ದಾದಾಂಡಲ ಕರುಮ್ ಕುರುಮ್ ಕರುಮ್ ಕುರುಮ್ ತಿನ್ನೋಡಂದಾಂಡ ನಿಗಲೆಗ್ ಉಂದೆನ್ ಮಲ್ಪೊಲಿ. ಆಟಿಡ್ ಮಲ್ಪುನಂಚಿತ್ತಿನ ಒಂಜಿ ರೆಸಿಪಿ ಉಂದು. ನಿಗಲೆಗ್ ಓಲಾಂಡಲ ಆಟಿಡ್ ಒಂಜಿ ದಿನ ಇತ್ತುಂಡ ಒಂದು ರೆಸಿಪಿ ಮಲ್ತ್ ಕೊನೊಲೆ. ಐತೆ ಉಪ್ಪು ತೂಕ ನಮ್ಮ ಎಂಚ ಉಂಡು. ಸೂಪರ್ ಉಪ್ಪು. ನಮ್ಮ ಉಪ್ಪು ತೂಯೆರೆಗ್ ಜನ ಉಲ್ಲೇರ್. ಹಾಂ ತಿನ್ಲಿ ಅಮ್ಮ, ತೂಲೆ ಅಮ್ಮ ಒಂಚೂರು ಉಪ್ಪು ಸರಿ ಉಂಡಾ? ಉಪ್ಪು ಸರಿ ಉಂಡೆ? ಚೂರು ಬೋಡ್ಗೆ ಯಾನೊಂಚೂರು ತಿಂತು ಉಪ್ಪು. ಉಪ್ಪುಲ ಆಯ್ಕೊಂಡು ಉಪ್ಪು ಯಾವು ತೆನಾನ ಯಾವತ್ತಮ್ಮ ಇತ್ತು ದೊಡ್ಡ ಪಿಜಿನ್ ಕೊಡು, ಅವು ಮಿಕ್ಸ್ ಅವಡ್ಲ ಆಯ್ಕ್. ತೆನಾನ ಎಣ್ಣೆ ಇಡ್ಬಿಡ್ಕ. ಈಗೆಲ್ಲ ಗೋವು ಎಣ್ಣೆ ಬೋರ್ಡಲ್ಲಿ ಈಗ ಉಪಯೋಗ ಮಲ್ಪೊಲಿ. ಎಂಕಲ್ ಮುಲ್ಪ ತಾರದ ಎಣ್ಣೆನೇ ಉಪಯೋಗ ಮಲ್ಪುನು. ಇತ್ತುತ್ತಲೇ ಪೂರ ತಯಾರಾತನ. ನಾನು ವಡ ಮಲ್ಪುನು, ಎಣ್ಣೆ ಇಡ್ಬಿಟ್ಪಿನಿ, ತಿನ್ಪಿನಿ. ಇತ್ತು ಎಣ್ಣೆ ಇಡ್ಬಿಟ್ರೆ ಬೈದೇರು ಮಾಸ್ಟರ್ ಶೆಫ್ ಅಮ್ಮಗ ನಾಚಿಕೆ ಪಿನ್ಗೆ ಪೂರಗೆಲ್ಲ ಕಮೆಂಟ್ ಮಲ್ಪುನು. ಕಮೆಂಟ್ ಒಂಜಾತ್ ಕಮೆಂಟ್ ಬರ್ಪುಣು ಎಂಕ್. ಮಾತ ಕಮೆಂಟ್ಗ್ಲೆ ಯಾನ್ ಒಂಜಿ ದಿನ ಆನ್ಸರ್ ಕೊರ್ಪೇನು. ಕ್ವಶನ್ ಆನ್ಸರ್ ಪನ್ಪಿನ ಒಂಜಿ ವೀಡಿಯೋದೊಟ್ಟಿಗೆ ಯಾನ್ ಬೇಗೋಡು ಬರೋಂದುಲ್ಲೆ. ಐಟ್ ಯಾನ್ ಒಂಜಾತ್ ಕ್ವಶನ್ಸ್ ಪೂರ ಯಾನ್ ಆಲ್ರೆಡಿ ಲಿಸ್ಟ್ ಮಲ್ತ್ ದೀವೊಂದೆ. ಆ ಲಿಸ್ಟ್ ಮಲ್ದಿನ ಮಾತ ಪ್ರಶ್ನೆಲೆಗ್ಲೆ ಯಾನ್ ಉತ್ತರ ಕೊರೆಗ್ ಒಂಜಿ ವೀಡಿಯೋಡ್ ಬರೋಂದುಲ್ಲೆ. ಇತ್ತೆ ನಮ್ಮ ರೆಡಿ ಮಲ್ಪುಗ. ಒಂಜಿ ಕರ್ಬದ ಬಣ್ಣಲೆಗೆ ತೊನಿ. ಕರ್ಬದ ಕರ್ಬದ ಬಣಲೆ ಎಡ್ಡೆ ಆಪುಂಡು ನಿಗಲಿಗ್ ಇಂಚ ಕರಿದಿನ ಪೂರ ತಿಂಡಿ ತಿಂಡ್ರೆಗ್, ಎಣ್ಣೆದ ತಿಂಡಿ ತಿಂಡ್ರೆಗ್. ಸುರು ಮಲ್ಪುಗ. ಒಂಜಿ ಬಣಲೆಗೆ ತಂದು ಐಕ್ ಎಣ್ಣೆ ಪಾಡೋಡು. ದೆ ಎಣ್ಣೆ ಪಾಡು. ತುಲೆ ಯಾವೆ ಅವು ವಡ ಮುರ್ಕುನಾತು ನಮ್ಮ ಎಣ್ಣೆ ಪಾಡೋಡು. ಇತ್ತೆ ಎಣ್ಣೆ ಪಾರ್ದು ನನ್ನ ಒಂದು ಎಣ್ಣೆ ಬೆಚ್ಚಾವೋಡು. ಬೆಚ್ಚಾವಂದೆ ನಮ್ಮ ಪಾಡ್ರೆ ಬಲ್ಲಿ. ಬೆಚ್ಚಾದ್ ಬೆಚ್ಚಾಯಿ ಬೊಕ್ಕನೆ ನಮ್ಮ ವಡ ಮಲ್ತು ಮಲ್ತು ಪಾಡೋಡು. ಬೊಕ ವಡ ಮಲ್ಪೆರೆಗ್ ಕೈ ಚಂಡಿ ಮಲ್ಪೆರೆಗ್ ಬೋಡಾದು ಒಂಜಾತ್ ನೀರನ್ನು ನಮ್ಮ ಬರಿಟೆ ದಿವೊನೊಡು. ವಡ ಮಲ್ಪುನು ಇಂಚ ಬುಡ್ಪಿ. ಅದೇ ಇತ್ತೆ ಎಣ್ಣೆ ಬೆಚ್ಚಾತಂಡು. ಅಂಚ ಕೈ ಚಂಡಿ ಮಲ್ತೊನೊಡುತ್ತೆ ಸುರುಕು. ಸುರುಕು ಅಂತ ಕೈ ಚಂಡಿ ಮಲ್ತದು ಉರುಂಡೆ ಮಲ್ತದು. ಚಲ ಆಯ್ಕೆ ಉರುಂಡೆ ಆವೊಡು. ಬೊಕ ಇಂಚ ಚಟ್ಟೆ ಮಲ್ತದು ಆಯ್ಕೆ ಎಣ್ಣೆಡ್ ಬುಡೋಡು. ಅವ್ರು ಅಟ್ಟುಂಡು ಜಾಗ್ರತೆ. ಪುಲ್ಲಿಗೆ ಪನ್ಪಿನಿ, ಪುಲ್ಲಿ ವೀಡಿಯೋ ಮಲ್ತೊಂದುಲ್ಲೆ ಶ್ಲೋಕು. ಪುಲ್ಲಿಗೆ ಪನ್ಪಿನಿ ಅಕರೊಂತುಗೆ. ಅಂದೆ ಇಂಚ ಉರುಂಡೆ ಮಲ್ತದು ಅಂಚ ಚಟ್ಟೆ ಮಲ್ತದು ರಪ ರಪ ಪಾಡಿಯರಡ ಆಂಡ್. ಅತ್ತಡ ನಿಗ್ಲು ಸುರುಕೆ ಉರುಂಡೆ ಮಲ್ತದಿ ಒಂದು ಬಕ ರಪ ರಪ ಪಾಡಿಯರಡಲ ಆಂಡ್. ಅತ್ತೆ ಅಮ್ಮ ಉರುಂಡೆ ಮಲ್ತದಿ ಒಂದು ಪಾಡಿಯರಡಲ ಆಂಡ್. ಇಂಚೆನ ಅಲ್ಪುನೆ ಅವು ಇಂಚೆನೆ ಅಮ್ಮ ಬನಿಯೋಕೆ ಅಂಚೆನೆ ನಿಗುಲ್ಲ ಅಂಚೆನೆ ಮಲ್ಪಲೆ. ಅದಾದಾಗನಿ ಬೆಚ್ಚ ಬೆಚ್ಚ. ಇತ್ತೆ ಗ್ಯಾಸ್ ತೂ ಅಂತೆ ಕಮ್ಮಿ ಇದೀವಿ ಒಡತೆ. ಮುಕ್ಕಾಲು ವಾಸಿ ಇದೀವಿ. ಸುರುಕು ಬೆಚ್ಚ ಎಣ್ಣೆ ಬೆಚ್ಚ ಅನ್ನಗ ಗ್ಯಾಸ್ ಫುಲ್ ದಿಲೆ, ತೂ ಫುಲ್ ದಿಲೆ. ಬಕ ಅಂತೆ ಕಮ್ಮಿ ಮಲ್ತಾರ ಡಾಣ್ ಪಾಡ್ ನಾಣ್. ಅಮ್ಮ ಚಟ್ಟಂಬಡೆ ಸ್ಪೆಷಲಿಸ್ಟ್. ಅಮ್ಮನ ಚಟ್ಟಂಬಡೆ ಒಲ್ತು ಒಡೆ ಫೇಮಸ್ ಆತನ. ಗೀತೆ ಒಡೆ ಪೋಂಡಲ ಈರು ಚಟ್ಟಂಬಡೆ ಮಲ್ದಿನಾರತೆ ತುಡರ್ದ ಬಲ್ಪುದಾರ್ನ ಅಮ್ಮತೆ ಅಂದ್ ಪನ್ಪೆರ್ಗೆ. ಅಂಚೆ ಇಸೆತ ಜಂಕ್ ವಾಡೊಟ್ಲ ಫೇಮಸ್ ಆಪೇರ ತುಕ ಅಮ್ಮ. ಅಮ್ಮನೊಂಜಿ ಫೇಮಸ್ ಮಲ್ಪಲೆ ಅತ್ತೆ ಅಮ್ಮ. ರುಚಿ ತುವೆರೆಗ್ ಕಾತೊಂದುಲ್ಲ ಇಂಚ ಆಪುಣಂದು. ಬೆಚ್ಚ ಬೆಚ್ಚದಿ ನೋಡಿ ಎಂಕ್ ಇನಿ. ಅವೇನು ನಮ್ಮ ಪಾರ್ದು ಐಕ್ ದಾಲ ಕೈಲ್ ಪೂರ ದಾಲ ಪಾಡ್ರಿಜ್ಜತೆ. ಒಂದು ಪೂರ ಸಟ್ಕ ಪೂರ ದಾಲ ಪಾಡ್ರಿಜ್ಜಿ. ಇತ್ತೆ ಒಂಜಿ ರಡ್ಡ್ ನಿಮಿಷಡ್ ಬೊಕ್ಕ ಅವೇನು ನಮ್ಮ ಇಂಚ ನನೊಂಜಿ ಮೇಯ್ ಪಲ್ಟಿ ಮಲ್ತ್ ಪಾಡೋಡು. ನನೊಂಜಿ ಮೇಯ್ ಪಾಡೋಡು ತುಲಿ. ಸೊ ಒಂಜಿ ಮೇಯ್ ಕಾಯೊಂಬ ಇದ್ದುಂಡು. ನನ ಮೇಯ್ ನನೊಂಜಿ ಮೇಯ್ ತಿರ್ಗದು ಪಾಡೋಡು. ಇಸೆ ಮೂಲು ಉಲ್ಲೇರು ಲೈನ್ ಕಾತೊಂದುಲ್ಲೇರು ತೊಜಂಕದ ವಡ ತಿಂಡ್ರೆಗ್. ಉಂದೇ ನಮ್ಮ ಬಜ್ಜಿ ಬಾಯಿಗ್ಲ ತಿನ್ನೋಲಿ ಇಂಚೆನೆ. ಕಾಫಿ ದೊಟ್ಟು ಚಾ ತೊಟ್ಲು ತಿನ್ನೋಲಿ. ಕಾಫಿ ದೊಟ್ಟುಗು ಚಾ ತೊಟ್ಟುಗ್ಲ ತಿನ್ನೋಲಿ ಅಂಚೆನೆ. ವನಸ್ ಮಲ್ಪನಗ ದಾಲ ಕಜಿಪಿಜ್ಜಿಡ ಉಂದೇನು ಸೈಡ್ ಡಿಶ್ ಅದು ಗೆತ್ತೊನು ಗಂಜಿ ಒಂದು ಬೊಕ ಉಪ್ಪಾಡ್ದೊಟ್ಟುಗು ನಮ ತಿನ್ನೋಲಿ. ಆವಡ್ ರಡ್ಡ್ ಸೈಡ್ಲ ಪೊರ್ಲು ಕಾಯಡ್ ಕಲರ್ ನಮಕ್ ಗೋಲ್ಡನ್ ಬ್ರೌನ್ ಆವಡ್, ಒಂಥರ ಕಲರ್ ಚೇಂಜ್ ಆವಡ್, ಕಂದು ಕಲರ್ ಆವಡ್. ಇಂದೇ ನಮ್ಮ ತೊಜಂಕದ ವಡ ರೆಡಿ ಆತುಂಡು. ಒಂಜಿ 5 ನಿಮಿಷ ಎಂಕಲ್ ಎಡ್ಡೆ ಎಣ್ಣೆಡ್ ಫ್ರೈ ಮಲ್ದ ಗಿಪ್ಲಮ್ಮ ನಾನು ತಲೆ ಈ ತಾಂಡ ಯಾವು ನಮ್ಮ ಗೆಪ್ಪು ಗೆಡ್ಡೆ ಕ್ರಿಸ್ಪಿ ಆದ ಬೈದುಪ್ಪುಂಡು ರುಚಿ ತೂಕ. ತೊಜಂಕದ ವಡ ರೆಡಿ. ಟೇಸ್ಟ್ ತುದ್ ಬೆಂಚ್ ಆತ ನಾನು ನೋಡತ್ತೆ. ಬೊಕ ನಿಗಲೆಗ್ ಅವು ಮಲ್ತಿ ತಿನ್ನ ಬಂದ ಜಾಸ್ತಿ ಇತ್ತುಂಡ ನಿಗಲೆ ಅವೆನ್ ಗೆತ್ತಿ ಒಲಿ ಫ್ರಿಜ್ಡ್. ನಿಗಲೆ ರಡ್ಡ್ ದಿನ ಮಲ್ತ ತಿನ್ನೋಲೆ ಅವೇನು ದಾಲ ಆಪುಜಿ. ಎಂಕುಲು ಅಂಚೆನೆ ಒಂದಿನ ಮಸ್ತ ಮಸ್ತ್ ಆಂಡ ಬೊಕ ಅವೇನಂತ ಗೆತ್ತಿದ್ದು ಮನದಾನಿ ಕೂಡ ಅಂಚೆನೆ ಎಣ್ಣೆಡ್ ಫ್ರೈ ಮಲ್ತದ್ದು ಶಾಲೆಡ್ ಬನ್ನಗ ಪೂರ ಫ್ರೈ ಮಲ್ತದ್ದು ತಿಂಡ ಲಾಯ್ಕ್ ಆಪುಂಡು. ಬೊಕ ಹೆಚ್ಚ ಪೊರ್ತುಲಗೆ ತೊಂಬುಜಿ, ಬೇಗ ಆಪುಂಡು ಒಂದು ರೆಸಿಪಿ. ಒಂದೇ ರಡ್ಡನೇ ಸರ್ತಿದಲ ಕಾಯೊಂದುಂಡು ಎಣ್ಣೆಡ್. ನಮಡ ಮೂಲ ಒಂಜಿ ಒಂದೆಟ್ ಒಂಜಿ ಒಟ್ಟುಗೊಂಜಿ ಏತಾವಮ್ಮ ಮುಪ್ಪಾವೆ ಮುಪ್ಪಾವು ಒಂದು ಈತೇಡು ಮುಪ್ಪ ವಡ ರೆಡಿ ಆಪುಂಡು. ಎಂಕಲಿ ತೀತೆ ಮಲ್ಪುವ ರಾತ್ರಿದ ಒಣಸುಗು ಬೋಡದು ಆಯ್ಡ್ ಬೊಕ್ಕ ಒಂಜಿ ನಮ್ಮ ಕಾಣೆ ಮಲ್ಪುಗ. ಕಾಣೆ ಶಾಲೆ ಬಸ್ ಪೋರೆ ಉಂಡು, ರಶ್ಮಿ ಮ್ಯಾಮ್ ನಗಲೆ ಪೂರ ಕೊರ್ರೆ ಉಂಡು, ಆರೆ ಪಂತಿನ ರೆಸಿಪಿ ಉಂಡು ಎಂಚಾತನ ನರಡ ಕೇನು ಅನ್ಬಕ. ಇತ್ತೆ ಒಂಜಿ ರುಚಿ ತೂಕ ಬಲೆ ಬಲವೇದ್ ಬೆಚ್ಚುಂಡು ಮಾತ್ರ ರುಚಿ ಆತನ ಕ್ರಿಸ್ಪಿ ಆತನ ತುಲಿಂದೆ ಸೌಂಡ್ ಕೇಳಿ ನಿಗಿಲಿಸೆ ಒಂದೇ ತುಲೆ ಎಡ್ಡೆ ಬೇಯ್ದಂತುಲೆ ಅವು ನೀರುಳ್ಳಿ ಪೂರ ತಿನ್ಕ ಕರುಮ್ ಕುರುಮ್. ತೊಂಗಲ್. ಉಪ್ಪು ಪೂರ ಲಾಯ್ಕ್ ಬಸದುಲು ಭಾರಿ ರುಚಿ ಆತುಂಡು. ನಮ್ಮ ಆಟಿಡು ಈ ಒಂಜಿ ರೆಸಿಪಿ ನಿಗಿಲ್ ಮಲ್ಪೊಡೆ ಅಮ್ಮ. ಇತ್ತೆ ನಮ್ಮ ಶೆಫ್ ಪನ್ಪೇರು ಎಂಚಾತನಂದು ಎಂಚಾತನ. ಪಪ್ಪಾಲುಲ್ಲೇರು ಪಪ್ಪ ನಿನಗೇನೊಂದು ಇತ್ತೆರಿಗೆ ಅಮೃತ್ ಲ್ಯಾಬ್ದಾರು ಓಲು ಇರ್ನ ರೆಸಿಪಿ ಇಜ್ಜಂದು ಆರು ಮೋಸ್ಟ್ಲಿ ಆರು ಮೋಸ್ಟ್ಲಿ ವೀಡಿಯೋ ತೂತು ಜರ ಅಂದ್ ಎಂಚಾತನ ಪನ್ಲೆ ಸರ್. ಎಡತನೆ ಕ್ರಿಸ್ಪಿ ಆತನತೆ ಅವಿನಿ ಅರಿತ ಪೊಡಿ ಪಾಡ್ದಿಲ್ಲ ಲಾಯ್ಕ್ ಅಪ್ಪುನತೆ. ವಿಟಮಿನ್ ತೊಜಂಗ್ ಬಂಡಾವು ಮರ್ದವು ಬಂಜಿಗೆ ನಮ್ಮ. ಎಡ್ಡೆ ಅತೆ ಅವು ಏನಕ್ಕೆ ಪೂರ ಎಡ್ಡೆ ನಮಕ್. ಊರಿಗೆ ಎಡ್ಡೆ. ಆಟಿಗ್ ತಿನ್ನೋಡತೆ. ಆಟಿನ ಮಾತ್ರ. ಆಪಿನವಾ? ಆಟಿ ಆಪಿನ ಇವಾಗ ಎಲ್ಲ 24 ತಾರೀಕು ಆಟಿದ ಮಾಸ ಉಂಟು. ಆಟಿ ಮರ್ದು ಬರಲೆ. ಬೆಲ್ಲ ತಿನ್ನೋಜಿ ಮರ್ದು ಬಾರದು. ಖಾಲಿ ಬೆಲ್ಲ ತಿಂದ್ರೆ ಬೆಲ್ಲ ತಿಂದಾವು ವೇಸ್ಟ್. ಆಟಿದ ಅಮಾವಾಸ್ಯೆಗ್ ಕಷಾಯ ಪರ್ದು ಗಂಜಿ ತಿನ್ನೋಡು ಪನ್ಪೆರತೆ. ಒಂಜಿ ಗಂಟೆ ಬುರ್ದು ಮೆತ್ತದ ಗಂಜಿ. ಮೆತ್ತದ ಗಂಜಿ. ಅಂಚ ನಮ್ಮ ತೊಜಂಕದ ವಡ ತಯಾರಾತಂಡು. ಈ ಒಂಜಿ ರೆಸಿಪಿ ನಿಕಲೆಗ್ ಇಷ್ಟ ಆದುಪ್ಪು. ಇಷ್ಟ ಆಂಡ ನಿಕಲ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟುಗು ಈ ಒಂಜಿ ರೆಸಿಪಿನ ಶೇರ್ ಮಲ್ಪಲೆ. ಅಂಚೆನೆ ನಿಕಲ ಫ್ಯಾಮಿಲಿ ದಕಲೆಗ್ ಈ ರೆಸಿಪಿನ ಮಲ್ತದ್ ಕೊರ್ಲೆ. ಐಡ್ ಬೊಕ್ಕ ಉಂದೆ ತೊಟ್ಟುಗು ಒಂಜಿ ಕಾಫಿ ಇಜ್ಜಿಡ ಚಾ ಇತ್ತಂಡ ಭರ್ಜರಿ ನಮಕೊಂಜಿ ಬ್ಯಾಟಿಂಗ್ ಮಲ್ಪೊಲಿ. ಆತ್ ಟೇಸ್ಟ್ ಆತುಂಡು, ಎಡ್ಡೆ ಕ್ರಿಸ್ಪಿಲ ಆತುಂಡು. ತುಲಿ ಅಂದೆ ಐತ ಸೌಂಡ್ ತುಲಿ ಏತುಲ ಕ್ರಿಸ್ಪಿ ಆತುಂಡು ಪಂಡ ಬೆಚ್ಚ ಬೆಚ್ಚ ತಿನೋಡು. ಅಂದೆ ಎಡ್ಡೆ ಬೇಯ್ದುಂಡು. ಈ ರೆಸಿಪಿ ನಿಕಲ್ ನಿಕನ ಫ್ಯಾಮಿಲಿ ದಗಲೆಲ್ಲ ಮಲ್ತು ಕೊರ್ಲೆ. ಅಂಚೆನೆ ನನ್ನ ಒಂಜಾತ ಎಡ್ಡೆಡ್ಡೆ ರೆಸಿಪಿ ತೊಟ್ಟುಗು ಯಾನು ನಿಕ್ಲೆನ ದುಂಬತ್ತ ಬರ್ಪೆ. ಅದಮುಟೆ ಎನ್ನ ಚಾನಲ್ ತುಡರ್ದ ಬೊಲ್ಪು ತೋದುಪ್ಲೆ. This is Priyanka Santosh signing off. ಮಾತೆರೆಗ್ಲಾ bye bye.